ಹೇ ಗೈಸ್ ಮಾತಿರ್ಲ ಕನ್ನಡದತ್ತು ನಾ ಹೊಸ ಒಂಜಿ ವ್ಲಾಗ್ಗೆ ಸ್ವಾಗತ ಗೈಸ್. ಸೊ ನಾನು ಒಂಜಿ ಚೂರು ದಿನ ತುಂಬು ಒಂಜಿ ನಮ್ಮ ವಾಟ್ಸಪ್ ಒಂಜಿ ಸ್ಟೇಟಸ್ ಪಡೆದಿದ್ದೆ ದಾದ ಪಂಡ ಒಂಜಿ ತಿಂಗಳು ತುಂಬು ಇತ್ತೆ ವರ್ಕೌಟ್ ಸ್ಟಾರ್ಟ್ ಮಾಡ್ತದೆ. ಸೊ ಸ್ಟಾರ್ಟ್ ಮಲ್ಪುನಾಗ 97.5 ಪಂಡ 98 ಬತ್ತೊಂದು ಇತ್ತೆ ಎಕ್ಸಾಕ್ಟ್ 10 kgs ಕಮ್ಮಿ ಆಯ್ತೆ. ಪಂಡೆ 88 89 ಇಡುಲ್ಲೆ ನಾನು ಒಂಜಿ ತಿಂಗಳು ದಾದ ಮಂತೆ ಬಂದು ನಿಕ್ಲಿಗೆ ಪನ್ಪೆ ಮಾತ್ರ ಎನ್ನವೇ ಬಾಡಿ ರೇಟದಲ್ಲಿ ನಿಕ್ಕಲ್ನೆಲ್ಲ ಕಮ್ಮಿ ಆಗಿ ಪನ್ಪುಜಿದೆ ಪಂಡ ಯಾನ್ ಇಂಚೆನೇ ಇದಾದ ಬಂದು ತೋರಾಪುನ್ ಸೊಪರಾಪುನ್ ಇಂಚೆ ಕೆಲವು ಸರ್ತಿ ಮಲ್ತದೆ. ಸೊ ನಿಕ್ಲಿಗೆ ಬೇಸಿಕ್ಸ್ ಅದು ದಾದ ಮತ್ತು ಬೋರ್ಡು ಒಂಜಿ ವೆಯ್ಟ್ ಲಾಸ್ ಪ್ರೋಗ್ರಾಮ್ಗೆ ಅಥವಾ ಫ್ಯಾಟ್ ಲಾಸ್ ಪ್ರೋಗ್ರಾಮ್ಗೆ ಮತ್ತು ನಿಕ್ಲಿಗೆ ದಾದ ಮನ್ಪೊಡಾಪುಂಡು ಆ ಮೂಮೆಂಟ್ಸ್ నేను ಪನ್ಪೆ ಪಂಡ ರಾಂಗ್ ಮೂಮೆಂಟ್ಸ್ ಮತ್ತು ಮನ್ಪೆರೆ ಪೋಚಿ ಅಂಚ ಮಂತನ ಮತ್ತು ನಮ್ಮನೆ ಬಾಡಿ ಇಂಜುರಿ ಆಪುನ್ ಮತ್ತು ಜಾಸ್ತಿ. ಸೊ ಈಗ ಅದು ಹೆಂಗೆ ಗೊತ್ತಿತ್ತು ನಾ ಯಾಂದಾದ ಮಂತದಕ್ಕೆ ಐನಿಗ್ಲಿಕ್ಕೆ ತೋಜಾವೆ ಓಕೆನಾ. ಸೊ ಏನಿತ್ತೆ ನಮ್ಮ ಜಿಮ್ಮಿಗೆ ಹೋಯ್ದೆ ಇನ್ನು ಸಂಡೇ ಐತರದನಿ. ಸೊ ನಮ್ಮ ಜಿಮ್ಮಿದ ಬದರ್ ಇವಾಲ್ವ್ ಫಿಟ್ನೆಸ್ ಅಲ್ಲಿಗೆ ತೋಜುನತ್ತ ಇಂಚ. ಸೊ ಉಲೈ ಹೋಗಿ ಹೋದ್ ನಮ್ಮ ವರ್ಕೌಟ್ ಮಾಡ್ಬೇಕು ಓಕೆ. Over the edge, feel like I'm floating through the air. The pain I felt is paid for, all is said and done. Oh, I am restricted, fixed upon the web. I need to kick the habit that my mind is breathing in. Break out, I've got to see. Holding all of it closely, I played it innocent, a feel of discontent. I'm finally facing it all, fearless. ಎಸ್ ಗೈಸ್, ಸೊ ನಮ್ಮ ವರ್ಕೌಟ್ ಸ್ಟಾರ್ಟ್ ಮಾಡ್ಬೇಕಾ. ಸೊ ಇನಿ ಗ್ಯಾರಂಟಿ 100% ಇನ್ನಿತ್ತ ವಿಡಿಯೋ ಕಾಪಿ ರೈಟ್ ಬೂರುಂಡೆ ಅದು ಊಫರ್ ಒಂದು ಕೊಬ್ಬರ ಸಾಂಗ್ಸ್. ಸೊ ಯಾನು ಏಪಲ್ ಫಸ್ಟ್ ಬರ್ತದೆ ಜಿಮ್ ಮನ್ಪುಂದಾದ ಬಂಡ ಮೊಬಿಲಿಟಿ ಬಂಡ ನಿಕ್ಲ ರೇಂಜ್ ಆಫ್ ಮೋಷನ್ ಜಾಸ್ತಿ ಇರಬಾರ್ದು ಮನ್ಪುನಂಚಿನ ಮೂಮೆಂಟ್. ಸೊ ಸಪೋಸ್ ಇತ್ತೇನಿಲ್ಲ ನಿಂಗೆ ಕೈ ದೇರ್ಪುನ ನಿಂಗೆ ಕೈ ಕಂಪ್ಲೀಟ್ ಮಿತ್ತು ಪೋಪುಜಿದೆ ಪಂಡ ನಿಂಗೆ ಜಾಯಿಂಟ್ ಆತೆ ಎಂದು ಮಲ್ಪೇರ ಆಪುನು ಪಂಡ ಆತೆ ಮಿತ್ತು ಪೋಯರಪ್ಪ ನಿಕ್ಲ ಕೈ ಪಂಡ ಅದೇ ಪಂಡ ನಿಕ್ಲ ರೇಂಜ್ ಆಫ್ ಮೋಷನ್ ಕಮ್ಮಿ. ಸೊ ಆ ರೇಂಜ್ ಆಫ್ ಮೋಷನ್ ಫಸ್ಟ್ ನಮ್ಮ ಜಾಸ್ತಿ ಮಲ್ಪೋಡು ಪಂಡ ಮೊಬಿಲಿಟಿ ಮೂಮೆಂಟ್ಸ್ ಮಲ್ಪೋಡು. ಸೊ ನಾನು ನೀವು ಮೂಜಿ ನಾಲ್ ಮೊಬಿಲಿಟಿ ಮೂಮೆಂಟ್ ಮಲ್ಪೆ ಐನ್ ತೂಲೆ ನಿಕ್ಲ ಎಂಚಾನು ಓಕೆ. ಇದು ಡೀಟೇಲ್ ಅದು ಎಕ್ಸ್ಪ್ಲನೇಷನ್ ಮಲ್ಪೇರೆ ಮುಲಿ ಸೌಂಡ್ಗೆ ಹಾಪುಜಿ. ಸೊ ಎಂಚ ಇನ್ನು ಅಂಚೆನೆ ಫಾಲೋ ಮಾಡ್ತಾರೆ ನಾನು ಓಕೆ. Burning the bridge that keeps us. I'm here and I'm feeling fearless. Exaggerated, that's what you assume. The story's over now, I must conclude. I am conflicted, watching where I step still, hanging in the balance, not the life I want to live. I want to take it all, standing tall, fear outweighed the person you are. Oh, break out, I've got to see. Spent all my life holding all of it closely. I played it innocent, a feel of discontent. I'm finally facing it all, fearless. Fearless.
ಎಸ್ ಗೈಸ್ ಟೂ ಇರತ್ತ ಸೊ ನೆಕ್ ದುಂಬು ತೂಯಿನ ನಿಖಿಲ್ ಪೂರ ನೆಕ್ ಬಂದು ಮೊಬಿಲಿಟಿ ಸೊ ಯಾನಿನಿ ಓ ಮತ್ತು ಮೊಬಿಲಿಟಿ ಬಂತೆ ಬಂಡ ಫಸ್ಟ್ ನಿಖಿಲ್ನ ಕ್ಯಾಟ್ ಕ್ಯಾಮಲ್ ಮಲ್ತೆ ಐತೆ ನಿಖಿಲ್ನ ಈ ಲೋವರ್ ಬ್ಯಾಕ್ ಬೊಕ ಸ್ಪೈನ್ ಪೂರ ಕಂಪ್ಲೀಟ್ ರಿಲ್ಯಾಕ್ಸ್ ಆಪುಂಡು ಐತೆ ನೆಕ್ಸ್ಟ್ ವರ್ಲ್ಡ್ಸ್ ಗ್ರೇಟೆಸ್ಟ್ ಸ್ಟ್ರೆಚ್ ಮಲ್ತೆ ಅವು ಕಂಪ್ಲೀಟ್ ಫುಲ್ ಬಾಡಿ ಸ್ಟ್ರೆಚ್ ಕೊಡ್ಕೊಂಡು ಬೊಕ ಆನ್ ಸ್ಪಾಟ್ ದಕ್ಕು ಹಾಕಿ ಮಲ್ತೆ ಅವು ನಿಖಿಲ್ನ ಕಾರ್ಗೆ ಲೋವರ್ ಬಾಡಿ ಕಂಪ್ಲೀಟ್ ಎಡ್ಡೆ ಮೊಬಿಲಿಟಿ ಕೊರ್ಕೊಂಡು ಅಂಚನೆ ಬೊಕ್ಕ ಡೈನಮಿಕ್ ರಿಸ್ಟ್ ಸ್ಟ್ರೆಚ್ ಮಲ್ತೆ ಕೈಕ್ ನಮ್ಮ ದೇರ್ಪುನಾಗ ಮತ್ತು ದಿನ ದೇರ್ಪುನಾಗ ಕೈಕದಲ್ಲ ಆಯರಬಲ್ಲಿ ಇಂಜುರಿ ಆಯರಬಲ್ಲಿ ಬಂದೆ ಸೊ ನೆಕ್ಸ್ಟ್ ಇತ್ತೆ ಯಾನು ಜಿಮ್ ಬರ್ತದೆ ಪಲ ಐಸೋಲೇಷನ್ ಮಲ್ಪೊಡಿ ಗೈಸ್ ಏಪತ್ತು ನಾನು ಕಂಪೌಂಡ್ ಮೂಮೆಂಟ್ಸ್ ಫೋಕಸ್ ಮಾಡ್ಕೊಂಡು ಸೊ ಐಸೋಲೇಷನ್ದೆಲ್ಲ ಕಂಪೌಂಡ್ ಮೂಮೆಂಟ್ಸ್ ಎಲ್ಲ ನಿಕ್ಲಿಗೆ ಡಿಫ್ರೆನ್ಸ್ ಒಂಜಿ ನಾನೊಂದು ಸರ್ತಿ ಏನು ವೀಡಿಯೋ ಇನ್ ಡೀಟೇಲ್ ಅದು ಬಂದರೆ ಸೊ ಈತ ಏನೊಂದು ಕಂಪೌಂಡ್ ಮೂಮೆಂಟ್ ಬಂದ ಒಂಜಿ ಮೂಮೆಂಟ್ ರಡ್ ಎಡ್ದು ಜಾಸ್ತಿ ಮಸಲ್ ಗ್ರೂಪ್ಗೆ ನಮಗೆ ಟಾರ್ಗೆಟ್ ಮಾಡ್ತಾರೆ ಹಾಕೊಂಡು ಓಕೆನಾ ಸೊ ಫಸ್ಟ್ ಯಾಮನ್ಪುನ ಚೆಸ್ಟ್ ಬ್ರೆಸ್ ನಿಕ್ಲಿಗೆ ಚೆಸ್ಟ್ಲ ಎಂಗೇಜ್ ಹಾಕೊಂಡು ಅಂಚೆನೆ ಬೈಸೆಪ್ಸ್ ಫೋರ್ ಆರ್ಮ್ಸ್ ಕಂಪ್ಲೀಟ್ ನಿಂಗೆ ಅಪ್ಪ ಬಾಡಿ ಎಂಗೇಜ್ ಹಾಕೊಂಡು ಕರೆಕ್ಟಾ ಅಂಚೆನೆ ಬಂಜಿಲ್ ಎಂಗೇಜ್ ಹಾಕೊಂಡು ಕೋರ್ ಬಂತಾರೆ ಓಕೆ ಸೊ ನಮ್ಮೈತೆ ಮೂಮೆಂಟ್ ಮಲ್ಪ We are dreaming in the dark. We are nothing more than dust. Search but you stay lost. We are reaching for the stars, but we're making this too hard. And I wonder where you are. ಸೊ ಐತೆ ಫಸ್ಟ್ ಒಂದು ಮೂಮೆಂಟ್ ಚೆಸ್ಟ್ ಪ್ರೆಸ್ ಬೆಂಚ್ ಪ್ರೆಸ್ ನಿಖಿಲ್ ಚೆಸ್ಟ್ಲ ಎಂಗೇಜ್ ಹಾಕೊಂಡು ఒక నికల ఆర్మ్స్ కంప్లీట్ ఆర్మ్స్ పండ నికల బైసెప్స్ ఫోర్ ఆర్మ్స్ అంచే నికల షోల్డర్లు ఎంగేజ్ ಹಾಕೊಂಡು ಕೋರ್ ಮಸಲ್ ಎಂಗೇಜ್ ಹಾಕೊಂಡು ಮಾತು ಎಂಗೇಜ್ ಹಾಕೊಂಡು ಸೊ ಈ ಮೂಮೆಂಟ್ ಏನು ಮೂರು ಸೆಟ್ ಮಾಡ್ಬೇಕು ಇಂದು ನೇಪಲ್ದ ಫಸ್ಟ್ ಕಾಂಪೌಂಡ್ ಮೂಮೆಂಟ್ ಓಕೆನಾ ನಾನು ಮಲ್ತೊನ್ವೆ ಐದು ನಿಕ್ಲಿಗೆ ರಡ್ನೇದ ಬಗ್ಗೆ ಬಂತೆ ಓಕೆ ಎಸ್ ಗೈಸ್ ಸೊ ಸೆಕೆಂಡ್ ಮೂಮೆಂಟ್ ಏನು ನೇಪಲ್ ಅನ್ಕೊಂಡು ಡೆಡ್ ಲಿಫ್ಟ್ ಸೊ ಡೆಡ್ ಲಿಫ್ಟ್ಗೆ ಎಂಚ ಬಂಡ ಡೆಡ್ ಲಿಫ್ಟ್ ಮನ್ಪನೆಗೆ ದುಂಬು ನಮ್ಮ ಓವನ್ಲ ರಡ್ ಮೂಮೆಂಟ್ ಮಲ್ಪೊಡು ಎಂಚ ಪಂಡ ಒಂಜಿ ಹ್ಯಾಮ್ಸ್ಟ್ರಿಂಗ್ ಸ್ವೈಪ್ಸ್ ಪಂಡದು ಪಿರೊಂಜಿ ಗುಡ್ ಮಾರ್ನಿಂಗ್ಸ್ ಪಂಡದು ನೂರು ರಡ್ಡು ದಾದಾಪುಂಡು ಪಂಡ ನಿಕ್ಲ ಲೋವರ್ ಬ್ಯಾಕ್ನ ಹ್ಯಾಮ್ಸ್ಟ್ರಿಂಗ್ಸ್ನ ಫುಲ್ ಲೂಸ್ ಮಂತು ಕೊರ್ಪುಂಡು ಒಂಚೂರು ರಿಲ್ಯಾಕ್ಸ್ ಮಂತು ಕೊರ್ಪುಂಡು ನಿಕ್ಲಿಗೆ ಲಿಫ್ಟಿಂಗ್ ಮಸ್ತ್ ಹೆಲ್ಪ್ ಅನ್ಪುಂಡು ಲೈಕ್ ಕೊಡೋದು ಸೊ ಅವು ಮಂತಿನಟ್ಟು ಬೊಕ್ಕ ಡೈರೆಕ್ಟ್ ನಮ್ಮ ಡೆಡ್ ಲಿಫ್ಟಿಗೆ ಹೋಗಿ ಓಕೆ That's the part you always show, 'cause you're too curious. Maybe you should take it slow, mysterious. That's the part you always show, 'cause you're too curious. Maybe you should take it slow. ಎಸ್ ಗೈಸ್ ಹ್ಯಾಮ್ಸ್ಟ್ರಿಂಗ್ ಇತ್ತು ನಮ್ಮ ಮೊಬಿಲಿಟಿ ಆಂಡಿ ಸೊ ನಾನು ಡೆಡ್ ಬಂಡ ನೆಲಡ್ದು ಲಿಫ್ಟ್ ಅನ್ಕೋಣ ಸೊ ಇನಿ ವೆಯ್ಟ್ ಕಮ್ಮಿ ಬರ್ತದೆ ಡೆಡ್ ಲಿಫ್ಟಿಗೆ ಬಂಡ ಇನಿ ಬೆಲ್ಟ್ ಕನತ್ತಿದೆ ಮರ ತೊಗೊಂಡು ಬೈಕ್ ಅದು ಸೊ ಇನಿ ಏತ್ ಮಲ್ಪುವ 50 120 140 ಮಲ್ಪುವ 140 ಆಗಿದೆ ನೆಕ್ಸ್ಟ್ ಜಾಸ್ತಿ ಇನಿ 140 kg ಡೇಟ್ಸ್ ಅವು ನಿಕ್ಲಿಗೆ ತೋಜಾವೆ ಫಾರ್ಮ್ ಮತ್ತು ನಿಕ್ಲಿಗೆ ನೆಕ್ಸ್ಟ್ ಅಪ್ಕಮಿಂಗ್ ವೀಡಿಯೋಸ್ ಬಂದ್ಬೇಕು ಗೈಸ್ ಇನಿ ಜಸ್ಟ್ ಎಂದಾದ ಮೂಮೆಂಟ್ ಮಲ್ಪೆ ಒಂದು ಮಾತ್ರ ಓಕೆ ಎಸ್ ಗೈಸ್ ಸೊ ನಮ್ಮ ವರ್ಕೌಟ್ ಮಂತೊಂದು ಪುನಗನೆ ನಮ್ಮ ಜಿಮ್ಮದ ಬಡ್ಡಿ ಬೇರೆ ಮೂಲು ಸೊ ಪೇರವರ ಅರ್ಜಾಸ್ ಸೊ ಬೇರೆ ನಮ್ಮ ಮುಲ್ಪ ಮಸ್ತ್ ಹೆಲ್ಪ್ ಅಂತೀರಿ ಸೊ ಮುಂದೆ ಸಾಂಗ್ ಕಾಪಿ ರೈಟ್ ಪೂರ್ಣದು ಬಂದಾಗ ಸಾಂಗ್ ಆಫ್ ಮಲ್ತು ಕೊರಿ ಥ್ಯಾಂಕ್ ಯು ಸೋ ಮಚ್ ಸೊ ಒಂದು ನಮ್ಮ ಜಿಮ್ ಇವಾಲ್ ಫಿಟ್ನೆಸ್ ಸೊ ಒಂದು ಪೂರ ನಮ್ಮ ಬಡೀಸ್ನಾಗಲಿ ಮೂರು ಪೂರ ವರ್ಕೌಟ್ ಮಂತೊಂದು ಪುನಃ ಸೊ ಬೇರೆಲ್ಲ ನಮ್ಮ ಜಿಮ್ಮದ ಒಂಜಿ ಮೇಯ್ನ್ ಜನ ಸೊ ಈ ಜನ ಹಾಯ್ ಬರೋದು ಹಾಯ್ ಸೊ ಬೇರೆ ನಮ್ಮ ಗಫೂರಿಯರ್ನ ಫ್ರೆಂಡ್ ಅಂಚ ಬೊಕ ಒಂದು ಮುಲ್ಪುರ ಬಡೀಸ್ನಾಗಲಿ ಪೂರಲ್ಲೇ ವರ್ಕೌಟ್ ಮಂತೊಂದುಲ್ಲೇರಿ ಸೊ ನಮ್ಮ ಓವರ್ ಆಲ್ ಜಿಮ್ ಆಲ್ಮೋಸ್ಟ್ ಮಲ್ಲೆ ಉಂಡು ಸಾಧಾರಣ ಎಟ್ ಎ ಟೈಮ್ ಎತ್ರ ಆಳ್ಕು ಆಕ್ಯುಪೈ ಆಗಬೇಕು ಎಟ್ ಎ ಟೈಮ್ ಮೋರ್ ದೆನ್ 100 ಪೀಪಲ್ಸಿಗೆ ಓರನ್ನೇ ಬರ್ತದೆ ಜಿಮ್ಮಿಡ್ ಬರ್ತದೆ ವರ್ಕೌಟ್ ಮಾಡ್ಬೋದು ಯಾತ್ ಮಲ್ಲೆ ಉಂಡು ಮಸ್ತ್ ಸ್ಪೇಷಿಯಸ್ ಅದುಂಡು ಸೊ ಏನಾಗಲ್ಲ DAP 1 2 ಮೂಲಿಕ್ತನಾಗಲಿ ಸೀದಾ ಇವಾಲ್ ಫಿಟ್ನೆಸ್ 3500 ಸ್ಕ್ವೇರ್ ಫೀಟ್ ಉಂಡು ಮಲ್ಲ 3500 ಸ್ಕ್ವೇರ್ ಫೀಟ್ ನಮ್ಮ ಜಿಮ್ ಸೊ ಬತ್ತನ ಗಡಿ ನಡ್ದತ್ತನ ಬುಧರ ಪಂಡನೆಲ್ಲ ಡಿಸ್ಕೌಂಟ್ ಎಲ್ಲ ಗಿಟ್ಟು ಎಲ್ಲರೂ ಎಂಜಾಯ್ ಚೈ ಜಾಲಿ ಚೈ ಪೊಳಿ ಚೈ ಓಕೆ We're dreaming in the dark. We are
ಡೆಡ್ ಲಿಫ್ಟ್ ಆಂಡ್ ಸೊ ನಾನು ನೆಕ್ಸ್ಟ್ ರೋ ಮನ್ಪೆ ರೋ ನಿಕ್ಲಿಗೆ ಮೇಜರ್ ಫೋಕಸ್ ನಿಕ್ಲನ ಲ್ಯಾಟ್ ಮಸಲ್ಸ್ಗೆ ಹ್ಯಾಮ್ಸ್ಟ್ರಿಂಗ್ಸಿಗೆ ಅಂಚನೆ ಪೊಸ್ಟೀರಿಯರ್ಸಿಗೆ ನಿಮಗೆ ಗ್ಲೂಟ್ಸಿಗೆ ಮಾತು ಹೋಗ್ತಾನೆ ಪಂಡ ರಡ್ಡೇದು ಜಾಸ್ತಿ ಮಸಲ್ ಮೂಲ ಎಂಗೇಜ್ ಆಗ್ತಾನೆ ಸೊ ಇದು ರೋ ಮಲ್ಪದ ರೋ ಮೂಮೆಂಟ್ ಓಕೆ ರೋ ಮೂಮೆಂಟ್ ಲಾಂಡ್ ರೋ ಆಯ್ನ ಹಿಡ್ದು ಏನ್ ನೆಕ್ಸ್ಟ್ ಸ್ಟೆಪ್ ಅಲ್ಲ ಬಾರ್ಬೆಲ್ ಶೋಲ್ಡರ್ ಪ್ರೆಸ್ಸಿಗೆ ಹೋಗ್ಪೆ ಅಬ್ಬ ಅವನಿಗೆ ತೋಜಲ್ಲ ಇಂಚ ಅಂದು ಮಾತ್ರ ನಾನೊಂಜೇನಿಲ್ಲ ಗೈಸ್ ಬಾರ್ಬೆಲ್ ಶೋಲ್ಡರ್ ಪ್ರೆಸ್ ಎಲ್ಲ ಪೋನಾಗ ಎಕ್ಸ್ಟೆನ್ಷನ್ ಕೊಡಬೇಕಲ್ಲ ನೀ ಎಕ್ಸ್ಟೆಂಡ್ ಅದು ಕೊಡು ಹಿಪ್ ಎಕ್ಸ್ಟೆನ್ಷನ್ ಕೊಡು ಅಂಚನೆ ಕಂಪ್ಲೀಟ್ ಆರ್ಮ್ಸ್ ಎಕ್ಸ್ಟೆಂಡ್ ಅದು ಕೊಡು ಎಲ್ಬೋಸ್ ಎಕ್ಸ್ಟೆಂಡ್ ಅದು ಕೊಡು ಇನ್ನೊಂಜಿ ಮೇಯ್ನ್ ಗೈಸ್ ನೆನಪುದಿಲ್ಲ ಈ ಮೂಮೆಂಟ್ ದಯಮನ್ಪೆ ಬಂಡ ನೆಟ್ ನಿಕ್ಲ ಶೋಲ್ಡರ್ ಎಂಗೇಜ್ ಹಾಕೊಂಡ ಸೇಮ್ ಟೈಮ್ ನಿಮಗೆ ಲಿಫ್ಟ್ ಅನ್ಪನ ನಿಕ್ಲ ಬಂಜಿಲ್ ಎಂಗೇಜ್ ಹಾಕೊಂಡು ಕೋರ್ ಎಂಗೇಜ್ ಹಾಕೊಂಡು ಅಂಜನೆ ಲಾಕ್ ಮನ್ಪುನಾಗ ಅದನ್ಪು ನಿಕ್ಲ ಲೋವರ್ ಬಾಡಿ ಕಂಪ್ಲೀಟ್ ಸ್ಟೇಬಲ್ ಅದು ಓಕೆ ಸೊ ಮಲ್ಬುಗ ಎಸ್ ಗೈಸ್ ಸೊ ಶೋಲ್ಡರ್ ಪ್ರೆಸ್ ಲಾಂಡಿ ಶೋಲ್ಡರ್ ಪ್ರೆಸ್ ಆದ ಏನು ಲಾಸ್ಟಿಗೆ ಪಲ ಪುಲ್ಲಪ್ಸ್ ಮಲ್ಪೆ ಪುಲ್ಲಪ್ಸ್ ಮಾತ್ರೆಲ್ಲ ಗೊತ್ತಿತ್ತು ಸೊ ಅದು ಅವು ಆಯ್ನ ಹಿಡ್ದು ಬೊಕ್ಕ ಚೂರು ರನ್ನಿಂಗ್ ಮಲ್ಪೇನು ಥ್ರೆಡ್ಮಿಲ್ ಕಾರ್ಡಿಯೋ ಏನು ಬೊಕ್ಕ ಮಲ್ಪೇನೆ ಪ್ಲಸ್ ಅಂತ ಅದು ಸೊ ನಾನೆತ್ತೆ ಪುಲ್ಲಪ್ಸ್ ಆದು ಸೀದಾ ನಮ್ಮ ರನ್ನಿಂಗಿಗೆ ಹೋಯ್ ಅವಂದ ವರ್ಕೌಟ್ ಏತ್ ಇಂಪಾರ್ಟೆಂಟ್ ಆರ್ಟಿ ಸ್ಟ್ರೆಚಿಂಗ್ ಇಂಪಾರ್ಟೆಂಟ್ ಲೇಬಂಡ ನಮ್ಮ ವರ್ಕೌಟ್ ಮಂತಿನ ನಮ್ಮ ಮಸಲ್ ಫುಲ್ ಟೈಟ್ ಅದು ಕೂಡ ಇನ್ನಂಚನೆ ಸ್ಟ್ರೆಚ್ ಮಂತು ಕೂರ್ಕೊಂಡು ನಮ್ಮ ಕರ್ತವ್ಯ ಅವತ್ತಿನ ಆ ಪರ್ಟಿಕ್ಯುಲರ್ ಜಾಗಿಗೆ ಬ್ಲಡ್ ಫ್ಲೋ ಇಜ್ಜಂದು ನಿಕ್ಲಿಗೆ ಎಲ್ಲ ಫುಲ್ ಭಯಂಕರ ಬೇನೆಲ್ಲ ಹಾಕೊಂಡು ಲೇಬಂಡ ಅಂಚಿನ ಹಾರ್ಡ್ ಕೋರ್ ವರ್ಕೌಟ್ ಮಾಡ್ಕೊಡೋದು ದೈಕ್ ಓಡು ಸೊ ಸ್ಟ್ರೆಚಿಂಗ್ ಮಲ್ಬೋಗ ಸ್ಟ್ರೆಚಿಂಗ್ ಮಂತಿದ್ದು ನಮ್ಮ ಹೋಯ್ ಓಕೆ ಒಂಜಿ ಹಾರ್ಡ್ ಕೋರ್ ವರ್ಕೌಟ್ ಆಯ್ನ ಹಿಡ್ದು ಬೊಕ್ಕ ಮೋನಿಗೆ ಒಂಜಿ ನೀರು ಪಾಡುವತ್ತೆ ಸೈಟ್ ದಿಗ್ ಒಂಜಿ ಸುಕ್ಕ ಉಂಡತ್ತೆ ಬೇತೆ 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 ಲೆವೆಲಿ ಎಸ್ ಗೈಸ್ ವರ್ಕೌಟ್ ಮತ್ತು ಆಂಡಿ ಸೊ ನನ್ನ ಮುಗಿತದ ಅಂಚೆ ನಿಲ್ಲಡೆ ಪೋಯ್ ಸೊ ಯಪ್ಪ ಎಂತ ಬಿಸಿಲು ಮಾರೆ ನಂದು ಶೇಡ್ಸ್ ಕೊಡ ಸೊ ಗೈಸ್ ಇನ್ನಿತ್ತ ಬ್ಲಾಗ್ ನಿಕ್ಲಿಗೆ ಇಷ್ಟ ಅಂಡ ಈ ವಿಡಿಯೋನ ಲೈಕ್ ಮನ್ಪ್ಲಿ ಶೇರ್ ಮನ್ಪ್ಲಿ ಸಬ್ಸ್ಕ್ರೈಬ್ ಮನ್ಪ್ಲಿ ಮತ್ತೆ ಬೆಲ್ಲೈಕನ್ನು ಒತ್ತದು ಬಿಡ್ಲಿ ಅಂಚೆ ನಿಕ್ಲ ಖುಷಿ ಇಟ್ಟುಬಿಡ್ಲಿ ನಿಕ್ಲ ಫ್ಯಾಮಿಲಿ ಖುಷಿ ಇಟ್ಟಿದಿಲ್ಲ ಸೊ ಇಂಚಿನ ಡಿಫ್ರೆಂಟ್ ಕಾನ್ಸೆಪ್ಟ್ ನಿಕ್ಲಿಗೆ ಇಷ್ಟ ಅಂಡ ಪಂಡ ಅದಂತು ಇಂಚಿನ ಬ್ಲಾಗ್ ಬೋರ್ಡ್ ಪಂಡ ಪನ್ಲೆ ಗೈಸ್ ಇಂಚಿನ ಬ್ಲಾಗ್ ಮನ್ಪುಗ ಫಿಟ್ನೆಸ್ ರಿಲೇಟೆಡ್ ಬ್ಲಾಗ್ಸ್ ಮನ್ಪುಗ ಸೊ ಆತ್ ಪನ್ನೊಂದು ಈ ಬ್ಲಾಗ್ ವೈಂಡ್ ಅಪ್ ಮನ್ಪುಗ ಬಾಯ್ ಟೇಕ್ ಕೇರ್ ಆ್ಯಂಡ್ ಸಿ ಯು ಬಾಯ್.